ವಿ4 ನ್ಯೂಸ್ದ ಊರೂರುದವರು ಕಾರ್ಯಕ್ರಮಕ್ಕೆ ನಿಕಲೆನ್ ಮಾತ್ರ ಎತ್ಕೊಂದುಲ್ಲೆ. ಊರು ಬಂಡಲಾದ ಕನ್ನಡದಲ್ಲಿ ಕಾಲೂರು, ತುಳುಟು ಕಾರ್ ಊರು, ನೆಲೆಯೂರು ಇಂಚ ಮಾತ ಉಂಡು. ಉಂತು ಉನ್ಪಿನ ಶಬ್ದ ಇತ್ತಂಡಲ ಕೂಡ ಕಾರ್ ಊರು ಉನ್ಪಿನ ನುಡಿಲ ಎಂಕಲ್ನಲ್ಪ ಉಂಡು. ದ್ರಾವಿಡ ಭಾಷೆಡ್ ಮಾತಾ ಭಾಷೆಡ್ಲ ಈಶೆ ನುಡಿ ಬೇತೆ ಬೇತೆ ರೀತಿಡ್ ಉಂಡು. ಪಂಡ ಊರು ಪಂಡ ಅಲ್ಪ ಕಾರು ಊರ್ದುಪ್ಪೊಡು ಜನಕ್ಕುಲು, ಅವೇ ಊರು. ಆ ಊರುಗು ಕುಡಲ ಕೆಲವು ಅರ್ಥಲು ಉಂಡು. ಕುಡಲ ಕೆಲವು ಅರ್ಥಲು ಎಂಚ ಪಂಡ ಕಾರ್ ಎಂಚ ಊರುಂಡ ಅಂಚನೆ ಇದೆ ಉಪ್ಪುಡು ಪಾಡ್ನ ಪೆಜಕಾಯಿ ಉಪ್ಪು, ಕಾಯಿ ಕುಕ್ಕುಪ್ಪು, ಪೆಲಕಾಯಿದ ಗೂಂಜಿ ಉಪ್ಪು, ಪೆಲಕಾಯಿದ ಪಚ್ಚಿರುಪ್ಪು ಉಂದುಲ ಕೂಡ ಆ ಉಪ್ಪುಡು ಊರೋಡು. ಆತೆ ಅತ್ತು ಇಂಚ ಮುಂಚಿದ ತೈ ಇತ್ತು ನಾವೇನು ಕಂಡೋಡು ನಡ್ಪಿನ ಶಬ್ದ ಇತ್ತಂಡ್ಲ ಕೂಡ ಊರೋಡು ಪಂಡ ಆಯ್ತ ಪೂರ ಅರ್ಥ ಎಂಚಿನ ಪಂಡ ಗಟ್ಟಿ ಊರುದು ಉಂತೋಡು ಪಂಡ. ನೆಡುವುದು ಉನ್ಪಿನವು ದ್ರಾವಿಡ ಭಾಷೆ ತುಳುಟು ಅಂಚತ್ತವು ಊರುನು ಪಂಡದೆ ತುಳುಟು ವರ್ಕ್. ಈ ಊರು ಇಂಚ ಊರೂರುಡು ಎಂಕಲು ಒಪ್ಪನಗ ತೊರ್ತಲಗ ಪೋಂಡು ಪಂಡ ಅಲ್ಪ ದಾದ ಅಲ್ಪ ಇತ್ತೆ ಮಲ್ಲ ಪ್ಯಾಂಟೆ ಆದು ಮಲ್ಲ ಕಾಡಾದು ಕಾಡಿತ್ತಿನ ಪೂರ ಪೋದು ಕಲ್ಲಿತ್ತಿನ ಪೂರ ಕಟ್ಟಡಲಾದು ತೊರ್ತಲಿತೆ ಊರ್ದ ಪುದರ್ಲ ಸುರತ್ ಕಲ್ ಆದು ಬದಲಾತದೆ. ತೊರ್ತಲ್ ದಾದ ತೊರ್ತಲ್ ದಯಗ್ ಅವು ಸುರತ್ ಕಲ್ ದಾಯಗಾಂಡು. ಮಸ್ತ್ ಪಿರಾಕಡ್ ಎಂಕಲ್ನ ಸುರು ಸುರುಕು ಬರೆವನಗ ಸುರುತ ಕಲ್ಲು ಪಂಡದು ಏನ ನಾಟಕಡ್ ಪಂಡಿನ ಬರೆದಿತ್ತು. ಅವು ತಪ್ಪು, ಅವು ಸುಳ್ಳು ಪಂಡದು ಎಂಕಲೆ ಬೊಕ ಗೊತ್ತಾಂಡ್. ಅಜಕ್ಕೆ ಮಲ್ತೊಂದು ಪೋಯಿನದಾಗ ಆಜರಿವು ಮಲ್ತಿನದಾಗ ಅವು ಸುರತ ಕಲ್ಲತ್ತ ಅವು ತೊರ್ತಲ್ ಪಂಡ. ತೊರ್ತಲ್ ಪಂಡ್ಪಿನ ಪುದರ್ ಎಂಚ ಬತ್ತುಂಡು? ಮೂಲ ತೊರ್ತಲ್ದಲ್ಪ ಬಜಿ ಕಲ್ಲುಂಡು, ಕಡಲ ಬದಿಟ್ ಮಸ್ತ್ ಕಲ್ಲುಂಡು. ಅಲ್ಪ ಇತ್ತಿನಿ ಆ ಕಾಲೊಡು ಮೀನು ಪತ್ತುನ ಜನಾಂಗದಗಲ್ ಮಾತ್ರ, ಮರಕಾಲ ಜನಾಂಗದಗಲ್ ಮಾತ್ರ ಇತ್ತೆರ್. ಅಲ್ಪ ಕಡಲ ತೆರೆಕಲು ಬತ್ತದ ಕಲ್ಲನ್ನು ತುರತೊಂದು ಪೋಪ, ಕಡಲ ತೆರೆಕಲು ಬತ್ತದ ಕಲ್ಲನ್ನು ತೊರತೊಂದು ಪೋಪ. ಅಂಚಾದ ಅವು ತುರತ್ ಕಲ್, ತುರತ್ ಕಲ್ ಪಂಡದ ಅವು ಮೊಗವೀರ ಜನಾಂಗದಗಲೇ ಲೆತ್ತೊಂದಿತ್ತಿನ ಒಂದು ಜಾಗ. ಅವು ಗ್ರಾಮ ಅತ್ತು, ಗ್ರಾಮ ಇಂಚಿಡ್ ಬೇತೆ ಬೇತೆ ಇತ್ತುಂಡು. ಇಡಿಯಾದ ಒಂಜಿ ತುದಿ ಆದಿತ್ತುಂಡು. ಆಪೆಲ್ಪುಣ ಮುಕ್ಕು ಅವು ಕಡಲಿಗೆ ಸೀದ ಮುಕ್ಕು ಅಂಚಿನ ಜಾಗ ಅವು ಇಂಚಿನ ಈ ತೊರ್ತಲ್ಲಡು ಇತ್ತೆ ಇಂಚಿನ ಕಲ್ಲು ಇತ್ತಲ್ಲ, ಕಲ್ಲದ ಮಿತ್ತ ಅದು ಉಂಡು. ಅಲ್ಪ ಒಂಜಿ ದೀಪಸ್ತಂಭನೋ ಲೈಟ್ ಹೌಸೋ ಬೊಲ್ಪುದ ಗೋಪುರನೋ ಉಂಡು. ಈ ಬೊಲ್ಪುದ ಗೋಪುರ ಅಲ್ಪ ದಾಯಗುಂಡು. ತೊರತ್ ಕಲ್ಲುಗಳ ಐಕಲದ ಸಂಬಂಧ ಸಂಬಂಧ ಉಂಡು. ತೊರತ್ ಕಲ್ಲು ಇಂಚ ನೀರು ಕಡಲದ ಅಲೆಕಲು ಬತ್ತದು ಕಲ್ಲುನ ತೊರತನ್ ಪೋಂದಿತ್ತಲ್ಲ, ಆ ಕಲ್ಲದ ಮಿತ್ತೇ ಆ ದೀಪಸ್ತಂಭ ಇಜ್ಜಿಡ ಬೊಲ್ಪುದ ಗೋಪುರನ್ ಕಟ್ಟದಾರ. ದೇಗ್ ನೆಕ್ ಮಸ್ತ್ ಅರ್ಥ ಉಂಡು. They ಪಂಡ ಮಸ್ತ್ ಜನಕುಲು ತೆರಿದಿನ ತಪ್ಪುದಾದ ಪಂಡ ಲೈಟ್ ಹೌಸ್ ಉಪ್ಪುನು ಕಪ್ಪಲ್ಲೆಗ್ ತಾಜಿ ತೋಜವೆರೆ ಪಂಡದ. ಅವು ತಾಜಿ ತೋಜವೆರೆ ಗತ್ತು. ಬೊಲ್ಪುದ ಗೋಪುರಲು ಹುಷಾರ್ ಎಚ್ಚರ ಮುಲ್ಪ ಕಲ್ಲುಲುಲ್ಲ ಕಡಲ ಬದಿಕ್ ಬರೋಡ್ಜಿ ಪಂಡ್ರಿ. ಒಲ್ಪ ಪೋಂಡ ನಿಗಲ್ ಕಾಪು ಪೋಲೆ ಓಲಾಂಡ್ಲ ಪೋಲೆ. ಅಲ್ಪ ದೀಪಸ್ತಂಭ ಇತ್ತಲ್ಲ ಅವು ಕಲ್ಲುದ ಮಿತ್ತುಪ್ಪು, ಅಲ್ಪ ಕಡಲ ಅರುಟು ಕಲ್ಲುಪ್ಪು. ಆ ಕಾಲದ ಪಾಂಡಿಲ್ ಬತ್ತದ ಮಿನಿ ಗುದ್ದುಂಡ ಉಡೇದು ಮುರುಕುದು ಪೋಪುಂಡು. ಐಕಾದ್ ಎಚ್ಚರಿಕೆ ಕೊರ್ರೆಗ್ ಹುಷಾರ್ ಉಪ್ಪುಲೆ ಪಂಡ್ರೆಗೋಸ್ಕರ ಲೈಟ್ ಹೌಸನ್ನು ಕಟ್ಟೊಂದಿತ್ತೆರ್. ಅವು ಯಾಪ ಪಂಡ ಸುಮಾರು 15ನೇ ಶತಮಾನೋಡು ಪತ್ತಿನ 19ನೇ ಶತಮಾನ, 19 ಶತಮಾನದ ಮಧ್ಯಭಾಗದ ಮುಟ್ಟ ಅಂಚಿನ ಲೈಟ್ ಹೌಸ್ಲೆನ್ ಕಟ್ಟುದೆರ್. ಮಸ್ತ್ ಪಿರಾಕುಡು ಕ್ರಿಸ್ತಪೂರ್ವದೇ ಲೈಟ್ ಹೌಸ್ನು ಕಪ್ಪಲ್ಲೆಗ್ ತಾಜಿ ತೋಜವೆರೆಗಿಂದದೇ ಅಲೆಕ್ಸಾಂಡ್ರಿಯಾದಂಚಿನ ಜಾಗಡ್ ಕಟ್ಟದಿತ್ತೆರ್. ಆಂಡ ಅವು ದಾಲ ಉಪಯೋಗ ಆಪುಜಿ. ಪಂಡ ಈ ಭೂಮಂಡಲ ಉರುಟುಪ್ಪುನೈಟೋಸ್ಕರ ರಡ್ಡ್ ಕಿಲೋಮೀಟರ್ ಆಪೆಲ್ ಭೂಮಿ ಇಂಚ ಬಗ್ಗುನೈಟೋಸ್ಕರ ಅವೆಡ್ ಆಪೆಲ್ ಪುಡ ಕಪ್ಪಲ್ ಇಡೆಗ್ ತೋಜುಜಿ ಅಥವಾ ಮುಲ್ಪ ಬೊಲ್ಪು ತೋಜಡ ಅಲ್ಪದಗಲೆ ತೋಜುಜಿ. ಅಂಚಾದ್ ಅವೇನು ಕೈ ಬುಡ್ದಿತ್ತೆರ್ ಅದಗನೆ. ಅವೆಡ್ ಬೊಕ್ಕ 15ನೇ ಶತಮಾನೊಡು ಓಲೋಲು ಕಲ್ಲುಂಡ ಕಡಲರೊಟು ಓಲೋಲು ಕಡಲ ಅಲೆಕ್ಕಲು ತೊರತ್ತದ ತೊರತ್ ಕಲ್ಲುನ್ಪಿನ ಪುದರ್ದಂಚಿನ ಜಾಗಲು ಉಪ್ಪುನ ಅಲ್ಪ ಪೂರ ದೀಪಸ್ತಂಭ ಕಟಿಯೆರ್. ಆಂಡ ತೊರತ್ ಕಲ್ಲುಡು ಉಪ್ಪುನಂಚಿನ ದೀಪಸ್ತಂಭ ಲೈಟ್ ಹೌಸ್ ಇಜ್ಜಿಡ ಬೊಲ್ಪುದ ಗೋಪುರ ಎಂಚ ಉಂಡ ಬಾವುಟ ಗುಡ್ಡೆಡುಪ್ಪುನ ಬೊಲ್ಪುದ ಗೋಪುರಗಳ ವ್ಯತ್ಯಾಸ ಉಂಡು. ದಾಯೆಗ್ ಪಂಡ ಲೈಟ್ ಹೌಸ್ ಬತ್ತದು ಕಪ್ಪಲುಡು ಬರ್ಪಿನಗಲೆ ಮೂಲು ಕಲ್ಲುಂಡು ಬದಿಕ್ ಬರ್ರೆ ಬಲ್ಲಿ ಇಂದ್ ಎಚ್ಚರ ಕೊರ್ಪಿನವಾತಲ್ಲ. ಬಾವುಟ ಗುಡ್ಡೆಡುಪ್ಪುನವು ಲೈಟ್ ಇತ್ತಿನವಾಂಡಲ ಅವು ಲೈಟ್ ಬೊಲ್ಪುದ ಗೋಪುರ ಆದಿತ್ತಿನ ಕೂಡ ಅವು ಲೈಟ್ ಹೌಸ್ ಅತ್ತ್. ಅವು ಬ್ರಿಟಿಷರು ಕುಡ್ಲನ್ ತಂಕಲ ಕೈಕ್ ದೆತೊಂದಿನದಗ ಓಲಾಂಡ ಪೋರ್ಚುಗೀಸರ್ ಮಿನಿ ಪರ ಬಂದರದಂಚಿ ಮಿನಿ ಬರ್ಪೆರ ಅಂದ್ ಅಲ್ಪನೆ ನಿಲ್ಕ ತೂವೆರೆ ದುರ್ಬೀನುಡು ದುಲ್ಕ ತೂವೆರೆ ಕಟ್ದಿನಂಚಿನ ಗೋಪುರ. ಅಂಚಾದ್ ಬಾವುಟ ಗುಡ್ಡೆಡ್ ಗೋಪುರಲ ಉಂಡು. ಬಾವುಟ ಪಂಡ ಐಕ್ಲ ಬೇತೆ ಬೇತೆ ಅರ್ಥ ಉಂಡು. ಬಾವುಟ ಗುಡ್ಡೆ ಪಂಡ ಅಲ್ಪ ಬಾವುಟನು ನೆಡ್ದಿತ್ತೆ. ಇತ್ತೆ ಬಾವುಟ ಪಂಡ ಬರೆಯರೆಲ ಬರ್ಪುಜಿ. ತುಳುಟು ಅವರು ಕನ್ನಡೊಡು ಅವಳು ಮುಲ್ಪದವೇ ನುಡಿ ಬಾವುಟ ಪಂಡಿತ್ತನ್ಲ ಕೂಡ ತುಳುಟು ಕೊಡಿ ಇನ್ಪಿನ ನುಡಿತ್ತಿನ ಕೊಡಿ ಬರೆಯುವನಗಲ್ಲ ಕಡಿಮೆ ಬಾವುಟ ಬರ್ಪಿನಗಲ್ಲ ಕಡಿಮೆ ಒಲ್ತುಂಡ ಪರ ಭಾಷೆಡ್ದ್ ಬತ್ತಿನ ಧ್ವಜ ಇಂಚಿನ ಮತ್ತು ಬರೆಪಿನಗಲು ಜಾಸ್ತಿ. ಹೆಚ್ಚಾಕಲು ಪರಭಾಷೆಗೆ ಮಾರೊಂದಿನಕಲು ಒಂತುಲೆ ಬಾವುಟ ಗುಡ್ಡೆ ಅನ್ಪಿನಕ್ ಕೆಲವಕಲು ಸ್ವಾತಂತ್ರ್ಯ ಹೋರಾಟ ಕಾಲಡ್ ಅಲ್ಪ ಬಾವುಟ ಇತ್ತಿನಗಲು ಊರ್ದಿನಗಲು ಇತ್ತೆರ್. ಐಕೋಸ್ಕರ ಅವು ಬಾವುಟ ಗುಡ್ಡೆ ಬತ್ತಿನ. ಆಂಡ ಇತ್ತೆ ಮಸ್ತ್ ಪರ ಇತಿಹಾಸ ಪೋದು ಕಲ್ಯಾಣಪ್ಪನ ಕಾಟಕಾಯಿ ಕಾಲೋಡು ಬಾವುಟ ಊರಿನೈಟ್ ಬಾವುಟ ಗುಡ್ಡೆ ಬತ್ತಿನ. ಕಲ್ಯಾಣಪ್ಪನ ಕಾಟಕಾಯಿಡ್ ಪಾಡ್ದಿನ ಬಾವುಟ ಭಾರತದ ಹಾಲೇರಿ ರಾಜವಂಶದಗಲ್ಲ ಬಾವುಟ. ಅವೇನು ಸ್ವಾತಂತ್ರ್ಯ ಹೋರಾಟ ಬಾವುಟ ಅಂತ ಪಂಡ್ರೆ ಆಪುಜಿ. ಎಂಚಿನ ಉಪ್ಪಡು ಬಾವುಟ ಗುಡ್ಡೆ ಉಪ್ಪು ತೊರ್ತಲ್ ಉಪ್ಪು ತೊರ್ತಲ್ ಪೋದಿನಿ ಸುರತ್ಕಲ್ ತಕಾರನು ಮಸ್ತ್ ತುಳುತ ತಕೌರಿನ ಮಾತ ಸುರು ಸಕಾರ ಮಲ್ದೆರ್. ಇಂಚ ಕೆಲವು ಮಾತ ಬದಲಾತನ ಪಣ ನಿನಿತ್ತ ಊರೂರದವರು ಕಾರ್ಯಕ್ರಮಗು ಪಿದಾಯಿ ಬರೊಂದು ನಿಗಲೆ ಮಾತ ಮಲ್ತೊಂದುಲ್ಲೆ ಒಂಜಿ ನಮಸ್ಕಾರ. ತೂವೊಂದು ವಿ ಫೋರ್ ನ್ಯೂಸ್ ಬೊಕ್ಕ ಯೂಟ್ಯೂಬ್ ಚಾನಲ್ ಸದಸ್ಯರಾಗಲೆ ಪಡೊಂದು ಕುಡೊಂಜಿ ನಮಸ್ಕಾರ.